ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/5/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೋಕ್ಲೆ ಸುಖ ಶಾಂತಿದ ವರದಾನ ಊರಿ ಬಾಬರ್ದೇ ತಿಕ್ಕೊಂಡು ಓವೇ ದೇಹದಾರಿರ್ದತ್ತು ಬಾಬನಿಗಳಿಗೆ ಮುಕ್ತಿ ಜೀವನ್ ಮುಕ್ತಿದ ಮಾರ್ಗದ ಬೇರೆ ಬೈದಿರು. ಪ್ರಶ್ನೆ: ಬಾಬನ ಜೊತೆಟು ಪೋಪನ ಬೊಕ್ಕ ಸತ್ಯಯುಗತ ಆದಿಡು ಬರಪುನ ಪುರುಷಾರ್ಥದಾದುಂಟು. ಉತ್ತರ: ಬಾಬನ ಜೊತೆ ಪೋಡು ಬಂದಿತ್ತಿನ ಪೂರ್ಣ ಪವಿತ್ರ ಒಡಪನು. ಸತ್ಯೋಗದ ಆದಿಡು ಬರ್ರೆ ಬೇತೆ ಮಾತ ಸಂಗುನು ಬುರ್ದು ಒರಿ ಬಾಬನ ನೆನಪುಡು ಪೊಡಪನು. ಅವಶ್ಯವಾದ ಆತ್ಮಾಭಿಮಾನಿ ಒಡಪನು. ಒರಿ ಬಾಬನ ಮಾತ ಲೆಕ್ಕ ನಡಪನಾಗ ಶ್ರೇಷ್ಠ ಪದವಿದ ಅಧಿಕಾರ ತಿಕ್ಕುನು. ಗೀತೆ: ನಯನ ಹೀನಗ್ ಸಾದಿ ಧ್ವಜಪಲೆ ಪ್ರಭು. ಓಂ ಶಾಂತಿ. ಈ ಗೀತೆನು ಏರ್ಪಂಡಿರು ಜೋಕುಲು ದೇಪಂಡ ಬಾಬಂತು ಒರಿಯಾದುಲ್ಲಿರು ಅರೆಗೆ ರಚಯಿತೆ ಬಂದು ಪನುಡಾಪುಂಡು. ರಚನೆ ರಚಯಿತನ ಲೆಪ್ಪುಂಡು. ಬಾಬಾ ತಿರುಪದಿರು ಭಕ್ತಿ ಮಾರ್ಗುಡು ನಿಕ್ಲೆಗ್ 2 ಜನ ಅಪ್ಪನಕುಲ್ಲೇರು. ಓರಿ ಲೌಕಿಕ ನನೊರಿ ಪಾರಲೌಕಿಕ. ಮಾತ ಆತ್ಮದ ಅಪ್ಪ ಒರಿಯಾದುಲ್ಲಿರು. ಒರಿಯೇ ಅಪ್ಪ ಅಪ್ಪನ ಕಾರಣ ಮಾತ ಆತ್ಮ ಅಕ್ಲಿನ ಸಹೋದರ ಬಂದು ಪನ್ಪೇರು. ಆ ಬಾಬನು ಓ ಗಾಡ್ ಫಾದರ್, ಓ ಪರಂಪಿತ ದಯತಜ್ಪಲೆ ಕ್ಷಮೆ ಮಲ್ಪುಲೆ ಬಂದು ಪನ್ಪೇರು. ಭಕ್ತಿರ್ನ ರಕ್ಷಕ ಒರಿ ಭಗವಂತನೇ ಆದುಲ್ಲಿರು. ಸುರುಸುರುಕಿಂದೇನು ತೆರಿಪೋಡ ಎಂಕಳಿಗೆ 2 ಜನ ಅಪ್ಪನಕುಲ್ಲಿರು. ಪಾರಲೌಕಿಕ ಅಪ್ಪ ಅಂತೂ ಮಾತೆರುಗಳ ಒರಿ ಆದುಲ್ಲಿರು. ಬಾಕಿ ಪ್ರತಿಯೊರಿಗಳ ಲೌಕಿಕ ಅಪ್ಪ ಬೇತೆ ಬೇತೆ ಎಪ್ಪೇರು. ಇತೆ ಲೌಕಿಕ ಅಪ್ಪ ಮಲ್ಲಾರೋ ಅತ್ತು ಪಾರಲೌಕಿಕ ಅಪ್ಪ ಮಲ್ಲಾರೋ. ಲೌಕಿಕ ಅಪ್ಪನಂತುಮ ಏಪಲ ಭಗವಂತ ಬಂದು ಪರಮಪಿತ ಬಂದುಲ ಪನ್ಪುಚೇರು. ಆತ್ಮದ ಪಾರೋರಿಯೇ ಪರಂಪಿತ ಪರಮಾತ್ಮದಲ್ಲಿರು. ಆತ್ಮದ ಪುದರ್ ಏಪಲ ಬದಲಾಪುಚಿ. ಶರೀರದ ಪುದರ್ ಬದಲಾಪು. ಆತ್ಮ ಬೇತೆ ಬೇತೆ ಶರೀರ ತಂದು ಪಾತ್ರನ ಅಭಿನಯ ಮಲ್ಪು. ಪನ ಪುನರ್ಜನ್ಮದೇ ತಂಡು ಕಡೆಕಲ ಏತು ಜನ್ಮಲು ತಿಕ್ಕುಂಡು ಬಂದು ಬಾಬಾ ಬತ್ತದು ತೆರಿಪೇರು. ನಿಕ್ಲು ಜೋಕುಲು ತಮ್ಮ ಜನ್ಮದ ಬಗ್ಗೆ ತೆರಿ ಹೊಂದಿದರು. ಬಾಬಾ ಭಾರತದೇ ಬರ್ಪೇರು. ಅನ್ನ ಪುದರಾದುಂಡು ಶಿವ. ಶಿವ ಪರಮಾತ್ಮ ಆದುಲ್ಲೇರು ಪನ್ಪನೇನು ತೆರಿಯೋನರು. ಶಿವ ಜಯಂತಿ ಅತ್ತನ ಶಿವರಾತ್ರಿಲ್ಲ ಆಚರಣೆ ಮಲ್ಪೇರು. ಆರ ನಿರಾಕಾರ ಆದುಲ್ಲೇರು ಎಂಚ ಆತ್ಮಲ ನಿರಾಕಾರಿಯಾದುಂಡು. ನಿರಾಕಾರಿಯದು ಪಾತ್ರನ ಅಭಿನಯ ಮಲ್ಪೇರೆ ಸಾಕಾರುಡು ಬರ್ಪನು. ಈತ ನಿರಾಕಾರ ಶಿವ ಅಂತೂ ಶರೀರ ಇಜ್ಜಂದೆ ಪಾತ್ರನ ಅಭಿನಯ ಮಲ್ಪೇರೆ ಸಾಧ್ಯ. ಮನುಷ್ಯರಿ ಪಾತೆರನು ಏಪಲ ತೆರಿಯುನಿಸೇರು. ನಯನ ಹೀನಾದುಲ್ಲೇರು ಪಂಡ ಕಣ್ಣಿಜ್ಜಂದ ಮಕ್ಕಳು ಅಜ್ಞಾನುಡುಲ್ಲೇರು. ಈ ಶರೀರದ 2 ಕಣ್ಣುಲಂತೂ ಮಾತೆರೆಗಳುಂಟು. ಆತ್ಮಗೂ ಜ್ಞಾನದ ಮೂಜಿನ ಕಣ್ಣುಂಟು ಕಣ್ಣಿಜ್ಜಿ. ಇದಕ್ಕೆ ದಿವ್ಯ ಚಕ್ಷು ಬಂದಲ ಪನ್ಪೇರು. ಆತ್ಮ ತನ್ನ ಅಪ್ಪನ ಮರೆತು ಬಿಡ್ತನು. ಆಯ್ನಿರ್ದವರ ಕಣ್ಣಿಜ್ಜನ್ನಕ್ಲಿಗೆ ಸಾಧಿ ತುಜ್ಪಲೆ ಬಂದು ಪನ್ಪೇರು. ಓಲ್ಪದ ಸಾಧಿ ಶಾಂತಿಧಾಮ ಬೊಕ್ಕ ಸುಖಧಾಮದ ಸಾಧಿ. ಮಹಾತೆರ್ನಲ್ಲ ಸದ್ಗತಿದಾತ ಸದ್ಗುರು ಒರಿಯಾದುಲ್ಲೇರು. ಮನುಷ್ಯರಿಗೆ ಗುರುಕುಲಾದ ಸದ್ಗತಿ ಕೊರ ಸಾಧ್ಯಜಿ. ತಾನು ಸದ್ಗತಿ ಪಡೆಪುಜೇರು ಬೇತಕ್ಲಿಗಳ ಕೊರಪುಜೇರು. ಒರಿ ಬಾಬನೇ ಸರ್ವೇರಿಗಳ ಸದ್ಗತಿ ಕೊರಪೇರು. ಆ ಬಾಬನೇ ನೆನಪು ಮಲ್ಪೊಡಾಪನು. ಬಾಬಾ ತೆರಿಪೇರು ಒವ್ವೇ ಮನುಷ್ಯ ಮಾತ್ರ ಮುಕ್ತಿ ಜೀವನ್ ಮುಕ್ತಿ ಶಾಂತಿ ಬೊಕ್ಕ ಸುಖವನ್ನು ಸದಾಕಾಲಕ್ಕಾದ ಕೊರ ಸಾಧ್ಯಜಿ. ಸುಖ ಶಾಂತಿದ ವರದಾನವನ್ನು ಒರಿ ಬಾಬನೆ ಕೊರಪೇರು. ಮನುಷ್ಯರಿಗೆ ಕೊರ ಸಾಧ್ಯಜಿ. ಭಾರತವಾಸಿಲು ಸತೋ ಪ್ರಧಾನಾದುಲ್ಲೇರು. ಸತ್ಯಯುಗಿ ಸ್ವರ್ಗವಾಸಿಯಾದುಲ್ಲೇರು. ಆತ್ಮ ಪವಿತ್ರ ಆದಿತ್ತನ್ನು ಭಾರತಗೂ ಸ್ವರ್ಗ ಬಂದು ಪನೋಡಾಪುಂಡು. ಏಪ ಆತ್ಮ ಪವಿತ್ರ ಸತೋ ಪ್ರಧಾನಾದುಲ್ಲೇರು. ನಿಕ್ಲು ತೆರಿಯೊಂದರು ಅವಶ್ಯವಾದ ಇನಿಕ್ 5,000 ವರ್ಷದ ಸುರುಕು ಭಾರತ ಸ್ವರ್ಗ ಸತೋ ಪ್ರಧಾನ ಆದಿತ್ತು. ಈ ಲಕ್ಷ್ಮೀನಾರಾಯಣನ ರಾಜ್ಯ ಇತ್ತನಿತ್ತ ಕಲಿಯುಗದ ಅಂತ್ಯ ಆದುಂಡು. ಇದಕ್ಕೆ ನರಕ ಬಂದ ಪನೋಡಾಪುಂಡು. ಇಂದುವೇ ಭಾರತ ಸ್ವರ್ಗವಾದುಪ್ಪನಾಗ ಮಸ್ತ್ ಕಾಸು ಇತ್ತಂಡು ಪಂಡ ಧನವಂತ ಆದಿತ್ತಂಡು. ವಜ್ರ ವೈಡೂರ್ಯದ ಮಹಲ್ ಇತ್ತಂಡು. ಬಾಬಾ ಜೋಕ್ಲಿಗೆ ನೆನಪು ಕನಪವರು. ಸತ್ಯೋಗತ ಆದಿಡು ಈ ಲಕ್ಷ್ಮೀನಾರಾಯಣನ ರಾಜ್ಯ ಇತ್ತಂಡು. ಐಕ್ ಸ್ವರ್ಗ ವೈಕುಂಠ ಪಂದು ಪನೋಡ ಇತ್ತಂಡು. ಇತ್ತೆಂದು ಸ್ವರ್ಗ ಅಜ್ಜಿ ಇನ್ನೇನು ಬಾಬಾ ತೆರಿಪೇರು. ಬಾಬಾ ಭಾರತ ಡೇ ಬರ್ಪೇರು. ನಿರಾಕಾರ ಶಿವ ಜಯಂತಿನ ಆಚರಣೆ ಮಲ್ಪೇರು. ಆಂಡ 6 ಇಂಚಿನ ಮಲ್ಪೇರು. ಪನ್ಪುಣಂತೂ ತೆರಿಯೊಂದಿಸಿರು.
ಎಂಕ್ಲ ಆತ್ಮದಪ್ಪ ಶಿವಾದುಲ್ಲಿರು ಎಂಕ್ಲಾರ್ನ ಜಯಂತಿನ ಆಚರಣೆ ಮಲ್ಪುವ ಮನುಷ್ಯರು ಬಾಬನ ಚೈತನ್ಯ ತೆರೆಯೊಂದಿಸಿರು ದುಃಖೋಡು ಮಾತ್ರಲ ಸ್ಮರಣೆ ಮಲ್ಪಿರು ಬಂದು ಗಾಯನ ಉಂಟು. ಓ ಗಾಡ್ ಫಾದರ್ ದಯ ತುಜ್ಪಲೆ ಎಂಕ್ಲು ಮಸ್ತ್ ದುಃಖಿ ಅದುಲ್ಲ ಬಂದಲೆಪ್ಪಿರು ದೇಪಂಡಿಂದು ರಾವಣ ರಾಜ್ಯ ಅದನ್ನು ವರ್ಷ ವರ್ಷಲ ರಾವಣನು ಪೊತ್ತವಿರುತ್ತೆ ಅಂಡಿ 10 ತರಿತ ರಾವಣಿಯರು ಎಂಕ್ಲು ఆయన ದಯಕ್ ಪೊತ್ತವ ಬೇ ಇಂಚಿನ ಶತ್ರು ಅದುಲ್ಲೆ ವಾ ಕಾರಣ ఆయన ಪ್ರತಿಮೆ ಮಾತು ಪೊತ್ತವಿರು ಪನ್ಪೇನು ಭಾರತವಾಸಿಲು ಒಂತೆಲ್ಲ ತೀರಿ ಹೊಂದಿಸಿರು ದೇಪಂಡ ಜ್ಞಾನದ ಮೂಚಿನ ಕಣ್ಣಿಚ್ಚಿ ಐನರ್ದವರಣಿ ರಾಮರಾಜ್ಯ ಬೋಡು ಬಂದು ಇಷ್ಟ ಮಲ್ಪಿರು ಐನ ವಿಕಾರುಲು ಸ್ತ್ರೀಯರಡ ಐನ ವಿಕಾರುಲು ಪುರುಷರಡಲ ಉಂಡು ಐನರ್ದವರ ಇದಕ್ಕೆ ರಾವಣ ಸಂಪ್ರದಾಯ ಬಂದು ಪನುಡಾಪು ಈ ಪಂಚವಿಕಾರದ ರಾವಣನೇ ಮಸ್ತ್ ಮಲ್ಲ ಶತ್ರು ಅದುಲ್ಲಿ ಮೇನ ಪ್ರತಿಮೆ ಮಲ್ತು ಪೊತ್ತವಿರು ಅಣ್ಣ ರಾವಣೇರು ಏನೇನು ಪೊತ್ತವೆ ರಾವಣ ರಾಜ್ಯ ಪಂಚವಿಕಾರುಳು ಏಪದ ಲೆಕ್ಕ ಸುರುವಾಂಡು ಪನ್ಪುನವು ಅತಂಡ ಏ పొడిదించి సురువాండు పన్పునవు భారతవాసిలకు అర్థనే అదుపుచు బాబా తెరిపేరు సత్య త్రేతయుగ రామరాజ్య అదుండు ದ್ವಾಪರ కలియుగ ರಾವಣ ರಾಜ್ಯ ಅದುಂಡು ಸತ್ಯೊಗಟಿ ಲಕ್ಷ್ಮೀನಾರಾಯಣರ ರಾಜ್ಯ ಎತ್ತಂಡು ಮಕ್ಕಳಿಗೆ ರಾಜ್ಯ ಉಲ್ಪುರ್ದು ಎಂಚ ತಿಕ್ಕನು ಪನ್ಪುಣಿ ಏರ್ಲ ತೆರಿಯೊಂದಿಸಿರು ಇಂದು ತೆರಿವಿನಂಚಿನ ಪಾತ್ರ ಅದುಂಡು ಇಂದೆಟ್ಟು ಗಮನ ಕೊರಡಾಪನು ಮಸ್ತ್ ಪ್ರಿಯ ಬಾಬಾ ತುಲ್ಲಿರು ಆಯ್ನಿಡ್ದವರನ್ನೇ ಅರಣ್ಯ ಭಕ್ತಿ ಮಾರ್ಗೊಡ್ಲೆಪ್ಪಿರು ಭಾರತೊಡಿ ಲಕ್ಷ್ಮೀನಾರಾಯಣನ ರಾಜ್ಯೋಪನಗ ದುಃಖದ ಪುದರ್ಲೆಚ್ಚಂಡು ಈತೆ ದುಃಖ ಧಾಮ ಅದುಂಡು ಏತೊಂಜಿ ಧರ್ಮಲುಂಡು ಸತ್ಯೋಗಟ್ಟು ಒಂಜಿ ಧರ್ಮ ಇತ್ತಂಡು ಇದು ಮಾತ ಆತ್ಮ ಒಲ್ಪ ಬಿದರ್ದು ಬೈರು ಹಿಂದೆ ಏರೆಗ್ಲ ತೇರಿದಿಜಿ ದಯಪಂಡ ನಯನಹೀನಾದುಲ್ಲಿರು ಶಾಸ್ತ್ರೋಡು ಏರೆಗ್ಲ ಜ್ಞಾನದ ಮೂಚಿನ ಕಣ್ಣು ತಿಕ್ಕುಚಿ ಜ್ಞಾನ ನೇತ್ರನು ಜ್ಞಾನ ಸಾಗರ ಪರಂಪಿತ ಪರಮಾತ್ಮನೇ ಕೊರಪೇರು ಆತ್ಮಗು ಮೂಜಿನೇ ಕಣ್ಣು ತಿಕ್ಕೊಂಡ್ರು ಎಂಕ್ಲೇತ್ ಜನ್ಮನು ದೆತನುವ ಸತ್ಯಗೊಟ್ಟು ಆ ದೇವತೆಯನ್ನ ರಾಜ್ಯ ಎತ್ತನು ಅವು ಸ್ವಲ್ಪ ಕೊಂಡು ಬಂದು ಆತ್ಮ ಮರೆತುಕೊಂಡು ಮನುಷ್ಯರು 84 ಜನ್ಮನು ದೆತನು 84 ಜನ್ಮದ ಚಕ್ರ ಬಂದು ಪನ್ಪೇರು ಅಂಡ ವಾ ಆತ್ಮ 84 ಜನ್ಮನು ದೆತುಂಡು ಏರು ಸುರುಕು ಭಾರತಡು ಬರ್ಪೇರು ಆಕಲು ದೇವಿ ದೇವತೆ ಆದಿತ್ಯರು 5 ಬಕ 84 ಜನ್ಮನು ಭೋಗಿಸದ ಅಂತ್ಯಡು ಪತಿತಾದ ಉರ್ಪೇರು ಹೇ ಪತಿತ ಪಾವನ ಪಂದು ಪನ್ಪೇರು ಇಂದೆರ್ದು ಎಂಕುಲು ಪತಿತ ಅದುಲ್ಲ ಪನ್ಪುನ ಸಿದ್ಧ ಮಲ್ಪೇರು ಐನರ್ದವರ ಹೇ ಪತಿತ ಪಾವನ ಎಂಕ್ಲೆನ್ ಪಾವನ ಮಲ್ಪೆರ ಬಲೆ ಪಂದಲೆಪ್ಪೇರು ಏರು ಸ್ವಯಂ ಪತಿತ ಅದುಲ್ಲಿರು ಆಕಲು ಬೇತೆಕ್ಲೆನ್ ಎಂಚ ಪಾವನ ಮಲ್ಪೇರು ಬಾಬಾ ತೆರಿಪೇರು ಅರ್ಧ ಕಲ್ಪ ರಾವಣ ರಾಜ್ಯ ಪಂಚವಿಕಾರಳು ಪುನಃ ಕಾರಣ ಭಾರತ ಈತು ದುಃಖಿ ಅದುಂಡು 84 ಜನ್ಮಲನಂತು ತೆತನೋಡಾಪು ಇಂದೆತ್ತ ಲೆಕ್ಕನು ತೆರಿಪೋಡು ಸುರುಸುರುಕು ಸತ್ಯೋಗುಟ್ಟು ಸತೋ ಪ್ರಧಾನಿ ರೈದು ಕದ್ರೇತೊಡು ಸತೋ ಎಂಚ ಆತ್ಮಡು ಪಾಪ ಬುರುಂಡು ಪಾಪ ಭಾರತೊಡೆ ಬರ್ಪೇರು ಶಿವ ಜಯಂತಿ ಉಂಡತೆ ಬೊಕ ಮಾತ ಆತ್ಮ ಗರ್ಭೋಡು ಜನ್ಮ ಪಡೆಪೇರು ಬಾಬಾ ತೆರಿಪೇರಿಯಾನ ಸಾಧಾರಣ ವೃದ್ಧನ ಶರಡು ಪ್ರವೇಶ ಮಲ್ಪೆ ಮೊಕಲ್ ನಾವು ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಅದುಂಡು ಈ ತಿಳುವಳಿಕೆನ ಕೇವಲ ಒರಿಯಗೆ ಕೊರಡಾಪುಚಿ ಹಿಂಗ್ ಗೀತಾ ಪಾಠಶಾಲೆ ಅದುಂಡು ಮನುಷ್ಯರನ್ನು ದೇವತೆಯಾದ ಮಲ್ಪೆರೆ ಈ ರಾಜ್ಯೋಗನೋ ಕಲ್ಪೋಡಾಪನು ನಿಗ್ಲಲ್ಪ ಸ್ವರ್ಗದ ರಾಜ್ಯ ಭಾಗ್ಯವನ್ನು ಪ್ರಾಪ್ತಿ ಮಾಡ್ತಂಡ್ರವೈದರು ಒಯ್ನು ಬಾಬನಿ ಕೊರ ಸಾಧ್ಯ ಗೀತೆಯನ್ನು ಓದು ನೀಡಿದವರ ಏರ್ಲ ರಾಜರಾಪುಜಿರು ನಲ್ಲ ಜತ್ತೊಂದೆ ಪೋಪೇರು ಬಾಬಾ ಗೀತೆ ಜ್ಞಾನ ತೆರಿಪದು ರಾಜ ಅದು ಮಲ್ಪೇರು ಬೇತಕಲ ಮೂಲಕ ಗೀತೆಯನ್ನು ಕೇಳಿ ನೀಡಿದವರ ಮಾತ ಬಡವಿರಾದು ಬಿಡ್ತೇರು ಭಾರತಡು ಈ ಲಕ್ಷ್ಮೀನಾರಾಯಣನ ರಾಜ್ಯ ಉಪನಗ ಸುಖ ಶಾಂತಿ ಪವಿತ್ರತೆ ಇತ್ತನು ಪವಿತ್ರ ಗೃಹಸ್ಥ ಆಶ್ರಮ ಇತ್ತನು ಅಲ್ಪ ಹಿಂಸೆದ ಪುದರಿಚಾನು ಕೂಡ ದ್ವಾಪರದ ಪಥದ ಹಿಂಸೆ ಶುರುವಾಗುತ್ತುಂಡು ಕಾಮ ಕಟಾರಿ ನಡಪೊಂದು ನಿಖಲವು ಈ ಸ್ಥಿತಿ ಉಂಡಾದುಂಡು ಸತ್ಯಗೊಟ್ಟು 100% ಸಹಕಾರ್ಯರು ಸತೋ ಪ್ರಧಾನ ಆದಿತ್ಯರು ಈ ರಹಸ್ಯನು ಓಗುವ ಮನುಷ್ಯರಾವಟು ಸಾಧು ಸಂತರಾವಟು ತೆರೆಯೊಂದಿಸಿರು ವಾ ಬಾಬಾ ಜ್ಞಾನ ಸಾಗರ ಪತಿತ ಪಾವನ ಅದಲ್ಲಿರೋ ಆರ್ಯಭತ್ತದ ಸತೋ ಪ್ರಧಾನ ಪುನಃ ಯುಕ್ತಿನ ತೆರಿಪವರು ರಾವಣನ ಮತದ ಕಣಿಕಲು ಮನುಷ್ಯನ ಗತಿ ಎಂಚಿನಾದ ಬಿಡ್ತುಂಡು ರಾಜರ್ಲ ಸಹ ಆ ಪವಿತ್ರ ರಾಜರು ಬತ್ತದ ಪೋತೆರೋ ಆಕಲ್ನ ಶರಣಲೆಗೆ ಪಂಡ ಪಾದಲೆಗೆ ಬುರುವಿರು ಬೊಕ್ಕ ನಿಕುಲು ಸರ್ವಗುಣ ಸಂಪನ್ನರು ಎಂಕ್ಲು ನೀಚರು ಪಾಪಿಲು ಎಂಕ್ಲೆಡ ಓವೆ ಗುಣ ಹೆಜ್ಜೆ ಬಂದು ಬಂಪೇರು ನಿಕ್ಲೆ ಬತ್ತದು ಎಂಗ್ಲೆನ ಮಂದಿರ ಯೋಗ್ಯಾದ ಮಲ್ಪಲೆ ಈರೆ ದಯ ತುಜ್ಪಲೆ ಬಂದು ಪನ್ಪೇರು ಅನ್ನ ಬಾಬಾ ಇಂಚ ಬತ್ತದು ಕೂಡ ದೇವಿ ದೇವತ ಧರ್ಮದ ಸ್ಥಾಪನೆ ಮಲ್ಪೇರು ಪನ್ಪಣವು ಏರುಗಳ ಅರ್ಥ ಆದುಪ್ಪುಚಿ ನಿಕ್ಲಿತ್ತ ತೆರಿಯೊಂದರೆ ಎಂಕುಲಿ ದೇವಿ ದೇವತ ಧರ್ಮದ ಕ್ಲಾದಿತ್ತ
ಕೂಡ ಇಂಕುಲೆ ಕ್ಷತ್ರಿಯ ವೈಶ್ಯ ಶೂದ್ರಾಯ ఈత 84 జన్మలు ముగ్గిండు కూడా ప్రపంచత చక్ర తిరుగుడాపును ఆయనదొర కుడానికులు ముల్ప పావనవడాపును పతితెరంతు సుఖధామ శాంతిధాముడు పారి సాథి ఇచ్చి బాబు తిరిపైరునికులు సతో ప్రధానాదిత్యనకులే తమో ప్రధానతులారు సతో ప్రధానిరుద్దు తమో ప్రధానైరు కూడా సతో ప్రధానవడాపును అపగని ముక్తిధామ సుఖధామగు పోపరు భారత సుఖధామాదిత్యులు ఇత్తే దుఃఖధామాదుండ్రు ನಯನ ಹೀನಗ ಸಾಧಿಂತೋಜ್ಪಲೆ ಪ್ರಭು ಬಂದ ಗೀತೆ ಎಟ್ಲಾಕೆಂಡರು ಮನುಷ್ಯರಂತೂ ಪರಮಾತ್ಮ ಸರ್ವವ್ಯಾಪಿಯಾದುಲ್ಲಿರು ಇಂಚಿನ ಅವತಾರದುಲ್ಲಿರು ಪರಶುರಾಮನ ಅವತಾರದುಲ್ಲಿರು ಬಂದವನ್ ಪೇರು ಅಂಡ ಬಾಬಾ ಪರಶುರಾಮ ಅದು ಎರಡಾಂಡಲ ಕಿರ್ಪೇರೆ ಇನ್ನು ಸಾಧ್ಯ ಇಜ್ಜಿ ಬಾಬಾ ತಿರಿಪೇರು ನಿಖಲು ಈ ಚಕ್ರೋಡಿ ಇಂಚು 84 ಜನ್ಮನು ದೇತೊಂದರು ಇತ್ತೆ ಬಾಬಾ ನನ್ನ ನೆನಪು ಅನ್ಕುಲೆ ಹೇ ಆತ್ಮನೇ ದೇಹಿ ಅಭಿಮಾನಿಯಲಿ ದೇಹಾಭಿಮಾನಿಯಾದ ನಿಖಲು ಸಂಪೂರ್ಣ ದುಃಖಿ ಕಂಗಾಲ ನರಕವಾಸಿಯಾದ ಬಿಡ್ತಾರೆ ಒಂಜು ವೇಳೆ ಸ್ವರ್ಗವಾಸಿ ಅವಡು ಬಂದಿತ್ತನ್ನ ಖಂಡಿತವಾದಲ್ಲ ಆತ್ಮಾಭಿಮಾನಿ ಅವಡಪ್ಪನು ಆತ್ಮನೇ ಒಂಜಿ ಶರೀರನು ಕೊಡ್ದು ನನಗೇನಿದೆ ತಂಡು ಈತ 84 ಜನ್ಮಲು ಪೂರ್ಣ ಅಂಡು ಕೂಡ ಸತ್ಯಯೋಗತ ಆದಿಡು ಫೋಡಾಪುಂಡು ಆಯ್ನದವರೈತೆ ಏನನ್ನು ನೆನಪು ಮನ್ಪುಲೆ ಬೊಕ ಮಾತ ಸಂಗ್ಬರ್ದು ಬುದ್ಧಿಯೋಗೊಂದೆಪ್ಪುಲೆ ಭಲೆ ಗೃಹಸ್ಥ ವ್ಯವಹಾರ ಡಿಪ್ಪುಲೆ ನಿಖಲಿನ ಆತ್ಮ ನಿಶ್ಚಯ ಮಂತೊಂಡೆ ಆತ್ಮ ಒಂಜಿ ಶರೀರ ಬುರ್ದು ನನಗೆದ್ದೆ ತಂಡು ಇತ ದೇಹಿ ಅಭಿಮಾನಿ ಅವಡಾಪುಂಡು ಏನನ್ನ ನೆನಪು ಅಂತರಡ ಪುನ ಪಾಪ ಮಾತಲ ಭಸ್ಮಾಪನು ನಿಖಲು ಪವಿತ್ರ ಆದ ಬಿಟ್ಪಾರು ಅಪಗೇನ ಮಾತ ಜೋಕ್ಲೆಲ್ಲ ಎತ್ತೊಂದು ಪೋಪೆ ಒಂಜು ವೇಳೆ ಎನ್ನ ಮತದಲಕ ನಡಪಂದೆತ್ತಂಡ ಆತ ಶ್ರೇಷ್ಠ ಪದವಿಯನ್ನು ಪಡೆಪಿಚೇರು ಈ ಲಕ್ಷ್ಮೀನಾರಾಯಣ ನಾವು ಶ್ರೇಷ್ಠ ಪದವಿಯಾದುಂಡು ಮೊಕ್ಕಲನ ರಾಜ್ಯೋಪ್ಪನಾಗ ಬೊಕ ಉಭಯ ಧರ್ಮ ಇಜ್ಜಂಡು ದ್ವಾಪರವರದು ಪತ್ತದು ಬೇರೆ ಧರ್ಮಲು ಬರ್ಕೊಂಡು ಸತ್ಯಗೊಟ್ಟು ಕೆಲವರೆ ಮನುಷ್ಯರುಪ್ಪಿರು ಇತ್ತೆಂತ ಮಸ್ತ್ ಧರ್ಮಲು ಪುನಃ ಕಾರಣ ತೊಂಜಿ ದುಃಖಿಯಾದ ಬಿಡ್ತೀರು ಆ ದೇವತಾ ಧರ್ಮದಕ್ಲೆ ಎತ್ತೆ ಪತಿತ ಪುನರ್ದವರ ಆಕಳಿನ ದೇವತೆಲು ಬಂದು ಪನೋನು ಜೇರು ಹಿಂದುಲು ಬಂದು ಪುದರ್ನದು ಇದು ಬಿಡ್ತೀರು ಹಿಂದೂ ಪನ್ಪನ ಧರ್ಮ ಊಲ ಇಚ್ಚಿ ರಾವಣೇನೆ ನಿಕ್ಲೆ ನೀ ರೀತಿ ಮಲ್ತು ಬಿಡ್ತಿ ನಿಖಲು ಯಪ್ಪ ಯೋಗ್ಯ ದೇವಿ ದೇವತಾದುಲ್ಲರೋ ಅಪಗ ಇಡೀ ವಿಶ್ವದ ಮಿತ್ತು ರಾಜ್ಯ ಎತ್ತರು ಮಾತೆಲ್ಲ ಸುಖಿಯಾದಿತ್ತೇರಿತ ದುಃಖಿಯಾದ ಬಿಡ್ತೀರು ಭಾರತನ ಸ್ವರ್ಗ ಎತ್ತನು ಈತ ನರಕವಾದ ಬಿಡ್ತನು ಕೂಡ ನರಕನು ಸ್ವರ್ಗವಾದ ಬಾಬನ ಬೇತೆಲ್ಲ ಮಲ್ಪೆರೆ ಸಾಧ್ಯ ಇಚ್ಚಿ ದೇವತೆಲೆಗೆ ಸಂಪೂರ್ಣ ನಿರ್ವಿಕಾರಿಲು ಬಂದು ಪನುಡಾಪನು ಮುಲ್ಪದ ಮನುಷ್ಯರಂತೂ ಸಂಪೂರ್ಣ ವಿಕಾರಿಯಾದುಲ್ಲೇರು ಮಕ್ಕಳೇ ಪತಿತೇರು ಬಂದು ಪನುಡಾಪನು ಭಾರತ ಶಿವಾಲಯದಿತ್ತನು ಶಿವ ಬಾಬಾರ್ದು ಸ್ಥಾಪನೆ ಮಲ್ಪುತ್ತದೆ ಬಾಬಾ ಸ್ವರ್ಗವಾದ ಮಲ್ಪೇರು ಕೂಡ ರಾವಣಿ ನರಕವಾದ ಮಲ್ಪೆ ರಾವಣಿ ಶಾಪ ಕೊರ್ಪೆ ಬಾಬಾ 25 ಜನ್ಮಕ್ಕಾದ ಆಸ್ತಿ ಕೊರ್ಪೇರು ನಿಖಲಿತ ಪ್ರತಿಯೊಲ್ಲ ಬಾಬಾನೆ ನೆನಪು ಮಲ್ಪಲೆ ಓವೇ ದೇಹದಾರಿನತ್ತು ಓವೇ ದೇಹದಾರಿಲಿಗೆ ಭಗವಂತೆ ಬಂದು ಪನುಡಾಪುಜಿ ಭಗವಂತೆ ಒರಿಯಾದುಲ್ಲಿರು ಬಾಬಂತು ಬೇಹದ್ದು ದಾಸ್ತಿನ ಕೊರ್ಪೇರು 5 ಬಕ ರಾವಣಿ ಶಾಪಗ್ರಸ್ತಾದ ಮಲ್ತು ಬಿಡ್ಪೆ ಈ ಸಮಯದ ಭಾರತ ಶಾಪಗ್ರಸ್ತಾದುಂಡು ಮಸ್ತ್ ದುಃಖಿಯಾದುಲ್ಲಿರು ಇತ್ತೆ ಈ ರಾವಣನ ಮಿತ್ತು ಜಯ ಪಡೆಯಬಡಾಪುಂಡು ದಾನ ಕೊರಿಯರಡ ಗ್ರಹಣ ಬುಡ್ದು ಹೋಗ್ಕೊಂಡು ಬಂದು ಗಾಯನ ಉಂಡು ಆ ಗ್ರಹಣ ಅಂತೂ ಪೃಥ್ವಿದ ಛಾಯೆಯಾದುಂಡು ಪಂಡ ಅವಂಜಿ ಭೂಮಿದ ನಿರಳಾದುಂಡು ಇತೆ ಬಾಬಾ ತೆರಿಪೇರು ನಿಖಲ್ನ ಮಿತ್ತು ಪಂಚವಿಕಾರ ರೂಪಿ ರಾವಣನ ಗ್ರಹಣ ಉಂಡು ಈ 5 ವಿಕಾರನು ದಾನ ಕೊರದು ಬಿಡ್ಲೆ ಸುರುಕು ಈ ದಾನ ಕೊರ್ಲೆ ಎಂಕುಲು ಏಪಲ ವಿಕಾರಡು ಪೋಪುಜ ಈ ಕಾಮ ಕಟಾರಿ ಮನುಷ್ಯರನ್ನ ಪತಿತಾದ ಮಲ್ತು ಬಿಡ್ಕೊಂಡು ಏಟ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆದ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬಾವ ಜ್ಞಾನ ಕೊರಪಿರೋ ಐತ ಮಿತ್ತು ಪೂರ್ಣ ಗಮನ ಕೊರದು ಓದೋದಾಪುಂಡು ಜ್ಞಾನದ ಮೂಜಿನ ಕನ್ನಡ ತಮ್ಮ 84 ಜನ್ಮನು ತೆರೆಯೊಂದು ಇತ್ತೆ ಅಂತಿಮ ಜನ್ಮಡು ಪಾವನ ಅವಡಾಪುಂಡು 2 ರಾವಣನ ಶಾಪವರ್ದು ಮುಕ್ತಾಯರ ಒರಿ ಬಾಬನ ನೆನಪಡು ಪಡಾಪುಂಡು ಪಂಚವಿಕಾರದ ದಾನ ಕೊರಡಾಪುಂಡು ಒರಿ ಬಾಬನ ಮತಲೆ ಕನ್ನಡ ಪಡಾಪುಂಡು ವರದಾನ ಕಿರೀಟ ಬೊಕ್ಕ ತಿಲಕೊಂದು ಹರಣ ಮಲ್ತೊಂದು ಪಾಪ್ತಾದನ ಸಹಯೋಗಿಯಾದ ಪುನಃ ಹೃದಯ ಸಿಂಹಾಸನಧಾರಿ ಭವ ಏಪ ಏರೆ ಸಿಂಹಾಸನದ ಮಿತ್ತು ಕುಳ್ಳು ಇರ್ಪಂದಿತ್ತಂಡಾಕಲ ಚಿಹ್ನೆಯಾದ ತಿಲಕ ಅಂಚನೆ ಕಿರೀಟ ಒಪ್ಪುಂಡು
ಅಂಚೆ ನೇರ ಹೃದಯ ಸಿಂಹಾಸನಾಧಿಕಾರಿಯಾದುಲ್ಲಿರೋ ಅಕ್ಲ ಮಸ್ತಕಡು ಸದಾ ವಿನಾಶಿ ಆತ್ಮದ ಸ್ಥಿತಿ ತಿಲಕ ದೂರೊಡ್ದೆ ಮೆನ್ಕೊಂದು ಪುಲೆಕ ತೋಜಿದು ಬರ್ಕೊಂಡು ಸರ್ವ ಆತ್ಮದ ಕಲ್ಯಾಣದ ಶುಭ ಭಾವನೆ ಅಕಲ ಕಣ್ಣೆರ್ದು ಅತ್ತಂಡ ಮೋನೆರ್ದು ತೋಜುಂಡು ಅಕಲ ಪ್ರತಿ ಸಂಕಲ್ಪ ವಚನ ಅಂಚನೆ ಕರ್ಮ ಭಾವನ ಸಮಾನಾದ ಪೋಂಡು. ಸ್ಲೋಗನ್: ಸರಳ ನೆನಪುಗಾದ ಸರಳತೆದ ಗುಣ ಧಾರಣೆ ಮಂತೊಂದೆ, ಸಂಸ್ಕಾರನು ಸರಳ ಮಂತೊಂದೆ. ಅವ್ಯಕ್ತ ಸೂಚನೆ: ಸದಾಚಲ ಅಡೋಲ ಏಕರಸ ಸ್ಥಿತಿದ ಅನುಭವ ಮಲ್ಪಲೆ ಏರೆಗೆ ಡ್ರಾಮದ ಜ್ಞಾನದ ಶಕ್ತಿ ಪ್ರಾಕ್ಟಿಕಲ್ ಜೀವನುಡಾದುಂಡು ಅಕುಲು ಏಪಲ ಸಹ ಏರುಪೇರಡು ಬರೆ ಸಾಧ್ಯಚ್ಚಿ ಸದ ಏಕರಸ ಅಚಲ ಅಡೋಲ ಆಪುನ ಅಂಚನೆ ಮಲ್ಪುನ ವಿಶೇಷ ಶಕ್ತಿಂದು ಡ್ರಾಮದ ಪಾಯಿಂಟ್ ಆದುಂಡು. ನೀವು ಶಕ್ತಿದ ರೂಪದ ಧಾರಣೆ ಮಲ್ಪುನಕುಲು ಏಪಲ ಸಹ ಸೋಲು ಉಂಡಾಯರೆ ಸಾಧ್ಯಜ್ಜಿ. ಈ ಕಲ್ಯಾಣಕಾರಿ ಡ್ರಾಮದ ಪ್ರತಿಯೊಂದು ದೃಶ್ಯಡು ಹೂವ ಒಂಜಿ ಕಲ್ಯಾಣ ಸಮಾವೇಶ ಆದುಂಡು. ಸಹನಶೀಲ ಆದು ಸಾಕ್ಷಿಯಾದ ತೂಪುನ ಅಭ್ಯಾಸ ಮಲ್ಪುಲೆ ಅಪಗ ಅಚಲ ಅಡೋಲಾದ ಒಪ್ಪರು. ಓಂ ಶಾಂತಿ.